ಬಂದುಲೆ ಪೊಣ್ಣು ಪಂಡ ಶಕ್ತಿ ಪನ್ಪಿನಚಿನ ಅರ್ಥ ಬರ್ಪುಂಡು. ತೆರಿದಿನಕಲು ಪಂತೆರು ಪೊಣ್ಣು ಪನ್ಪಿನಾಲು ಒಂಜಿ ಮಹಾನ್ ಶಕ್ತಿ, ಆಲ್ ಮನಸ್ಸು ಮಲ್ತಂಡ ಎಂಚಿನಲ ಮಲ್ಪಲ್. ನೆಕ್ ಉದಾಹರಣೆ ನಮ್ಮ ಪುರಾಣೋಡು ತಿಕ್ಕೊಂಡು, ನೆಕ್ ಉದಾಹರಣೆ ನಮ್ಮ ಇತಿಹಾಸೋಡು ತಿಕ್ಕೊಂಡು. ರಾಮಾಯಣ ಮಹಾಭಾರತದಂಚಿನ ವಿಚಾರಲು ಐಕ್ ಮೂಲ ಕಾರಣ ಏನೇ ಒಂಜಿ ಪೊಣ್ಣು ಪನ್ಪಿನೇನು ನಮ್ಮ ಮಾತ ಅರ್ಥ ಮಲ್ತಂದ. ಪೊಣ್ಣಗು ವಿಶೇಷವಾಯಿನಂಚಿನ ಜವಾಬ್ದಾರಿ, ಪುಟ್ಟಿನ ಇಲ್ಲ, ಅಪ್ಪೆ ಅಮ್ಮನ ಇಲ್ಲ, ಅವೆಲ್ಲ ಅಂಚನೆ ಪೊಗ್ಗುನ ಇಲ್ಲು, ಕಂಡೆನನ ಇಲ್ಲು, ಈ ರಡ್ಡು ಇಲ್ಲನ್ನ ಬೆಳಗಾವನಂಚಿನ ಶಕ್ತಿ ಒಂಜಿ ಪೊಣ್ಣಡ ಉಂಡು. ಒಂಜಿ ಪೊಣ್ಣಡ ಆಜಿ ಗುಣಕುಳು ಬೋಡಾಪುಣು ಪಂದು ತೆರಿದಿನಕ್ಲು ಪನ್ಪೇರು. ಈ ಆಜಿ ಗುಣಕುಳು ಅಲ್ಲ ಜೀವನದ ಬೇತೆ ಬೇತೆ ಹಂತೊಡು ಬರ್ಪುಂಡು. ಒಂದನೇ ಮಾತ ಒಂಜೇ ಪಾತೆರಡು ಪನೋಡು ಪಂದಾಂಡ ಪೊಣ್ಣು ಸಂಸಾರದ ಕಣ್ಣು, ಅಂಚನೆ ಆಲು ಸಂಸಾರದ ಬೊಲ್ಪು. ಬಲೆ ಬಂಧುಲೆ ಕಾರ್ಯಕ್ರಮನ ತೂಂದು ಪುನಂಚಿನ ವೀಕ್ಷಕರ ಇತ್ತನಿಕಲ ಸಮ್ಮುಖಡು ಪ್ರಸ್ತುತ ಆ ಒಂದು ಪುನಂಚಿನ ಈ ಕಲಾವಿದರನ ಲೇಸ್, ಈ ಕಲಾವಿದರನ ಪಂತ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೆ ಬಲ ಕೊಡ್ತೇರು Calci Bright toothpaste and tooth brushes, ಅಂಚನೆ love mark beauty soaps. ಎಂಚ ಒಂಜಿ ಪೊಣ್ಣು ಸಂಸಾರದ ಕಣ್ಣು ಪಂಡದ್ಯಾನ್ ಪಂಡೆನು ಅಂಚನೆ ಬಹುಶಃ ನಮ್ಮ ತುಳು ರಂಗಭೂಮಿದ ರಡ್ಡು ಕಣ್ಣುಲು ಎಂಕಲ್ನ ಎದುರುಡು ಕುಲ್ಲುದೇರು ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ಬೈಲ್ ಅಂಚನೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೇರು ತೀರ್ಪುಗಾರರಿಗ್ಲ ಮೋಕೆದ ಸ್ವಾಗತ ಸುಸ್ವಾಗತ. ಬಲೆ ಇತ್ತೆ ತೂಕ ಶ್ರೀ ರಾಮಕುಂಜೇಶ್ವರ ಕಲಾರಂಗ ರಾಮಕುಂಜ. ಮರ್ಲೆದಿ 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 ಅತತ್ತತ್ತತ್ತು ಆಲು ಏರ್ನೋ ಒಟ್ಟಿಗೂ ಬಲ್ತೊಂದು ಬತ್ತನ ಉಪ್ಪು ಅತ್ತೆ ಆಲು ಕಲಿವೆದಿ ಕಲ್ಲಡಕಲೆ ಕಲ್ಲಡಕಲೆ. ಇಜ್ಜಿ ಇಜ್ಜಿ, ಈ ಸಮಾಜಡು ಪುಣ್ಣಗ ತಿಕ್ಕುನ ಗೌರವ ಉಂದುವೇನಾ? ಎಲು ದಾಂತಿನ ನಾಲಾಯಿ ಉಂಡು ಬಂದು ದಾದ ಬೋಡಂಡಲ ಪಾತೆರಡು ಈ ಸಮಾಜ. ಅವೇತೋ ಊರುಗು ಪೋತೆ, ಏತೋ ಸಂಸಾರನು ಸರಿ ಮಲ್ದೆ, ಏತೋ ಪರ್ಪಿನ ಕ್ಲೀನ್ ಸಮ ಮಲ್ದೆ. ಅಂಡ ಎಂಕ ಈ ಊರುಡು ಕೂಸಪ್ಪಣ್ಣೆ ಒರಿ ಬುಡುಂಡ ಮುಖ ಮಾತ ರೌಡಿನ ಕುಲೆ. ಎಡ್ಡೆಗು ದಾಲ ಪಂಡ ಏನನ್ನು ಕೆರ್ರೆಗೆ ಬರ್ಪೇರು. ಮರ್ಲೆದಿ ಮರ್ಲೆದಿ ವ್ಯಭಿಚಾರಿಣಿ ವ್ಯಭಿಚಾರಿಣಿ ಮರ್ಲೆದಿ ಕಳುವೆದಿ. ಆಲು ಇಜ್ಜಿ ಇಜ್ಜಿ ಆಲು ಮರ್ಲೆದಿಲತ್ತು ಮಾನಗೆಟ್ನಲ್ಲತ್ತು ನಿಕ್ಕಲು ನಿಕ್ಕಲು ಸರಿ ಇಜ್ಜಾರು ನಿಕ್ಕಲು ಸರಿ ಇಜ್ಜಾರು ನಿಕ್ಕಲು ತೂಪಿನ ದೃಷ್ಟಿ ಸರಿ ಇಜ್ಜಿ. ಹ? ಬಾಲೆ ಈ ಮೂಲುಲನಮ್ಮ ದಾನಂಡಮ್ಮ ನಿಕ್ ಈ ಈತನೇಟ ಓಡೆ ಪೋತಿತ್ತಮ್ಮ ನಿನ್ನನ್ನು ನಾಡು ನಾಡ್ದಂಕ ಸಾಕಾಂಡು ಬಾಲೆ ಓಡಿ ಪೋತಿತ್ತೈ ಪೋಯ್ ಬಲ ನಮ್ಮ ಇಲ್ಲಡೆ ಪೋಯ್. ಇಜ್ಜಿ ಕೂಸಪ್ಪಣ್ಣ ಇಜ್ಜಿ, ಅನ್ಯಾಯ ಮಲ್ಪುನ ಅವೇತೋ ರೌಡಿಲೇನು ಸರಿ ಮಲ್ಪುಡು ಪನ್ಪಿನ ಒಂಜೇ ಉದ್ದೇಶಗ ಯಾನ್ ಇಡೆಗು ಬತ್ತೆ. ಎಂಕ ಈರು ಈರು ಆಶ್ರಯ ಕೊರಿಯಾರು ಅಂಡ ಸ್ವಾರ್ಥ ದಿಂಜಿನ ಈ ರೌಡಿಲು ನಮಿತ್ತು ವಕ್ರ ದೃಷ್ಟಿ ದೀದು ಏನನ್ನು ಹಾಳು ಮಲ್ಪರ ಕಾತೊಂದುಲ್ಲೇರು. ಅವಿಟ್ಟು ಇರ್ ನಮ್ಮ ಮಗೆಲ ಆ ಜಗ್ಗಣ್ಣೆ ಆ ಮುರುಗನೊಟ್ಟಿಗೂ ಸೇರ್ದು ಮಲ್ಪರ ಒಂದಿನ ಬೊಡ್ಚ ಒಂದಿನ ಬೇಲೆ ಮಲ್ತೊಂದುಲ್ಲೇರು. ಈಜಿ ಕೂಸಪ್ಪಣ್ಣ ಯಾನು ಸೋತೆ ಯಾನು ಸೋತೆ. ಅಂಚ ಪನಡ ಬಾಲೆ ಧೈರ್ಯ ಕೆಟ್ಟಡ ಧೈರ್ಯದತ್ತನು ಧೈರ್ಯದತ್ತನು ಆ ಜಗ್ಗೆ ಎನ್ನ ಮಗೆ ಅಂಡ್ಲ ಆಗ ನುಪ್ಪು ಕೊರ್ದು ಸಾಂಕದ ಮಲ್ಲೆ ಮಲ್ತೀನಿ ಆ ಮುರುಗನ್ ಅವ್ವ ತಂದೆ ಏತೇ ಬೇ ಏತೋ ಬೇನೆಲ್ಲ ಕೊರೊಂದುಲ್ಲೆ ಬಾಲೆ. ಈ ಧೈರ್ಯ ಕಟ್ಟಡಮ್ಮ ನಿನ್ನ ಜೀವನೊಟ್ಲ ಒಂಜತ್ತು ಒಂಜಿ ದಿನ ಎಡ್ಡೆ ಕಾಲ ಬರು ಬಾಲೆ ಎಡ್ಡೆ ಕಾಲ ಬರು ಬಲ ಪೋಯಿನಮ್ಮ. ಏ ಮಾನಗೆಟ್ನ ಮೂಜಿ ಕಾಸ್ದಲು ಮೂಲು ಈರ್ನೊಟ್ಟಿಗೆ ಒಪ್ಪ ಇರೇಗ್ ಭಾಷೆ ಅಜ್ಜಿ ನಿಮ್ಮಲ್ಲಿ ಇಲ್ಲು ಬಿಡ್ತು ಪೋಯಲ ಬಂದು ಯಾನ್ ಎಂದುಂಡ ಕುಡ್ಡ ಮೂಲು. ಇಮ್ಮಲರಾದು ಎನ್ನ ದನಿನ ಮಾತವೇಟ ಹಾಳಾತುಂಡು ಚೆಂಕ್ಲೆ ಭಾರಿ ಭಂಗ ಅವಂತುಂಡಿ ಪಪ್ಪ ಆಲೆಟ ಪಲ್ಲೆ ಆಲೆ ಕಡಪುಡ್ಲೆ ನಾ ಪಡುವಲ್ಲ. ಬಾಯ್. ಅತ್ತಿ, ಈರ್ ದಾಯಗೆ ನಾನು ಅರ್ಥ ಮಲ್ತೋನು ಜರು. ಹೇ ಹೇ ಹೇ, ನನ್ನ ಒಂಜಿ ಪಾತೆರೆ ಪಾತೆರೆಂಡ ನಿನ್ನ ನಾಲೈ ಕೊಯ್ಯರಂಡು. ಮುಚ್ಚಿಬೆ ಬಾಯಿ ಮುಚ್ಚು. ಹಾಲು ಹಂಚಿನ ಲತ್ತಂಬೆ, ಹಾಲು ಮಾನ ಕೆಟ್ಟಿನ ಲತ್ತು, ಮೂಜಿ ಕಾಸ್ತ ಲತ್ತಂಬೆ. ನಿರ್ಮಲ ಮನಸ್ಸುದ ದೇವತೆ ಅಂಬ್ಯಾಲು, ನಿರ್ಮಲ ಮನಸ್ಸುದ ದೇವತೆ. ನಿನ್ನ ಲೆಕ್ಕ ಬಚ್ಚಾಲಿಲತ್ತು, ಕುಡ್ಚಲೆಲತ್ತು. ಈ ಸಮಾಜಗೂ ದೀಪ ಕೊರ್ಪು, ಬಲ್ಪು ಕೊರ್ಪಿನ ದೀಪ ಅಂಬೆ, ದೀಪ. ಬೊಲ್ಪು ಕೊರುಪುನ ದೀಪ. ಬಾಲೆ, ನಮ್ಮ ಪೋಯಮ್ಮ ಇಲ್ಲಡಿ. ಅಮ್ಮ ಮಗನ ಸಂಬಂಧ ಏಪನೇ ಕಡಿದಾಂಡು ಚಕ್ಕ. ಆ ಪೊಣ್ಣನು ಈ ಇಲ್ಲಾರ್ದ ತಪ್ಪಾರೆ ಒಂಜಿ ಪ್ಲಾನ್ ಉಂಡು. ದಾದ ದನಿ? ದಾ ಆ ಪೊಣ್ಣುಲ ನಿನ್ನ ಅಮ್ಮೇರ್ಲ ಇಲ್ಲಲು ರಾತ್ರಿ ಉಪ್ಪುನಾಗ ಆಲೇನೆ ಆಳೆಗೆ ಫಿನಿಶ್. ದನಿ, ಎನ್ನ ಅಮ್ಮೇರು? ದಾದ ಅಮ್ಮೇರ್ಯಾ? ದಾದ ದಾನ ನಿಕ್ಕು ನೊಪ್ಪು ಕೊರ್ದು ತಾಂಕದಿರ? ನಿಕ್ಕು ಎಲ್ಲಿ ಎಡ್ದಿಂಚ ನೊಪ್ಪು ಕೊರ್ದು ತಾಂಕದು ಮಲ್ಲೆ ಮಲ್ತಿರ ಯಾನ ದಾ? ನಿಕ್ಕು ದಾದ ಬೋಡು ಯಾನು ಕೊರ್ಪೆ, ನಾನಾತು ಕೊರ್ಪೆ. ನಿಕ್ಕು ಯಾನುಲ್ಲೆ. ಹಲೋ, ಹಾಂ, ಸರಿ ಸರಿ, ಹೌದನಿ, ಪನ್ಪೆ ಪನ್ಪೆ ಪನ್ಪೆ. ಓಕೆ ಓಕೆ ಓಕೆ. ಜಗ್ಗು, ಓ ಜಗ್ಗು. ಏರು ಏರವು. ಜಗ್ಗುಳ್ಳೇನಾ? ಆಯ್ ಮೀಯಂದುಲ್ಲೆ. ದನಿ ಪಂತೇರು ಇನಿ ಒಂಜಿ 5 ಲಕ್ಷದ ಡೀಲ್ ಉಂಡಿಗೆ, ಅಂಚ ಅರ್ಜೆಂಟ್ ಜಗ್ಗುನು ಕಡಪಡೋಡಿಗೆ ರಪ್ಪ ಕಡಪಡ್ಲೇವೆ. ದಾನೆ ಮಂಡೆ ದರ್ಪರೆ, ಕಾಲು ಕಡಪರೆ ಪೂರ. ಎನ್ನ ಮಗೆ ಜಗ್ಗನೆ ಅವಡ, ಆ ಮುರುಗನ್ ನಮಗೆ ಇಜ್ಜನ ಆಗದಾನೆ ಮಂಡೆ ಮಾರಿಯ. ಆಯ ಪರುದು ಜೋಲಿ ಮಲ್ಪರಾಂಡು, ಎನ್ನ ಮಗೆ ಬೇಳೆ ಮಲ್ಪರಾಂಡು. ಅಯ್ಯೋ ವಿಧಿಯೇ, ಈ ದೂರಂಬೆ. ಆ ರಾಖಿ ಬತ್ತದು ದನಿಕುಲು ಪಂತೇರು ಬರಿಯರ ಮಂತೇರು ಮಂಟ ಕೇಂದೇನೆ ಮೀನಡೆ ಕೇಂದಾಂಡು ಅಂಚೆ ಯಾನ ಪೋಂದುಲ್ಲೆ. ಪೊಡ್ಚಿ ಪೊಡ್ಚಿ ಮಗ, ಈ ಪೆಟ್ಟು ಲಡಾಯಿ ಗಲಾಟೆ ಮತ್ತೆ ಬೊಡ್ಚಿ ಬಾಲೆ. ಇಂದ ಇಂಚಿಪಯ್ಯನ್ನ ಆರೋಗ್ಯಲ ಸಮಯಿಜ್ಜಿ, ಒಂಚೂರು ಇಲ್ಲದಂಚಿ ತೂಲ ಬಾಲೆ. ಏನ್ ಯಾನ್ ಪೋಪುನ ಪೋಪುಂದಿ. ಡೇ ಉಂತುಲೆ ಡೇ ಅತ್ತು, ಇರೆಗ್ ನಾನಾಂಡಲ ಎಡ್ಡೆ ನರಮನಿ ಆವಲಿ ಅತ್ತೆ. ಏಯ್, ನಾನು ಒಂಜಿ ಪಾತೆರೆ ಪಾತೆರೆಂಡೆ ಜಾಗೃತೆ ದನೆ. ಯಾನು ಬೋಡ್ಚಿ ಬೋಡ್ಚಿ ಪಂಡೆ ಆಂಡಲ ಇನ್ನ ಎನ್ನ ಅಮ್ಮೇರು ನಿನ್ನ ಕೊಣತು ಕುಲ್ಲಯರು ದಾ. ಇನಿ ಇನಿ ಏನು ಬೈಯಾಗ ಬನ್ನಗ ಈ ಮೂಲು ಇಪ್ಪೆರ ಬಲ್ಲಿ ಒಂಜಿ ವೇಳೆ ಇತ್ತಂದಂಡ ಜಾಗೃತೆ ಸೋಳು. ಅಯ್ಯೋ ದೇವೇರೆ, ಎನ್ನ ಮಗೆ ಹಾಳಾಯೇ, ಎನ್ನ ಮಗೆ ಹಾಳಾಯೇ. ಹುಸಪಣ್ಣ, ಈರ್ ಬುಲಿಪೊಚ್ಚಿ ಸಮಾಧಾನದೆ ತೊನ್ಲೆ they. ಆನಿ ಯಾನು ಊರು ಬುಡ್ದು ಪೋಪೆ ಪನ್ನಗ ಎಂಕೀರ್ ಧೈರ್ಯ ಕೊರಿಯಾರು ಚದಿಪ್ನಗ ಆ ದೇವೇರ್ ನಂಕ್ ದಾದಂಡಲ ಒಂಜಿ ಎಡ್ಡೆ ಸಾದಿ ತೋಜಾವೇರು ಬಲೆ ಹುಸಪ್ಪಣ್ಣ. ಬಾಲೆ, ಈ ಏರೋ ದಾನ್ನ ಬಾಲೆ, ಅಂಡ ಎನ್ನ ಮಗಳ ಲೆಕ್ಕಾಯ ಹಾಯೆ. ಯಾನ ಪುಟ್ಟ ಈ ಮಗೆ ಮಗ ಹಾಯಾಗ ಈ ಇಲ್ಲಿ ರಾತ್ರಿ ಜೆಪ್ಪೆರ ಮಾತ್ರ ಮಗ. ಬುಕ್ಕವಾ ಸಂಬಂಧಲ ಇಜ್ಜಿ, ಬುಕ್ಕವಾ ಸಂಬಂಧಲ ಇಜ್ಜಿಯ ಬಾಲೆ. ನಡ್ಯಾನ್ ಒಂಜಿ ಪಾತ್ರ ಕೇನೋಡೊಂದು ಏ ಪಡ್ತಿಂಚಿ ಆಲೋಚನೆ ಮಲ್ತೊಂದಿತ್ತೆ ಪನ್ವನ ಬಾಲೆ. ದಾ ನಿನ್ನಡ ಈತನ ದಾಲ ಕೇಂದಿಜ್ಜಿಯಾನು ಈ ಒಲ್ತು ಬತ್ತ, ನಿನ್ನ ಅಪ್ಪೆ ಅಮ್ಮೆ ಏರು, ನಿನ್ನ ಕತೆ ದಾದ ಬಾಲೆ, ಕತೆ ದಾದ? How ಕೂಸಪ್ಪಣ್ಣ. ಹಾ. How ಎಂಕೊಂಜಿ ಮಲ್ಲ ಸೀಕೊಂಡು ಕೂಸಪ್ಪಣ್ಣ. ಅಲೆ ಜಗಣ್ಣೆ. ಮಗ ದಾನಂಡು ಮಗ. ಅಯ್ಯೋ. ಹೋದೆ. ಮೆಲ್ಲ. ದಾನಂಡು ಮಗ. ಅಣ್ಣ, ಮೆಗ ದಾನಂಡ್ರಿ. ಆಯನ್ ಒಲ್ಪ ರೋಡ್ ಸೈಡ್ ಏರ ಹಾಕದು ಫಾರ್ದಿತ್ತೇರು ಅಂಚೆ ಯಾನ್ ತಿಕ್ಕಿಯೆ ಎಂಡ ಪಂಡೆ ನಾನು ಇಲ್ಲ ಊಟ ಬುಡ್ಲೇಂದು ಅಂಚಲ ಎತ್ತ ಇಡೆ. ಅಣ್ಣ, ಒಂಚೂರು ಆಸ್ಪತ್ರೆಗೆ ಸೇರಾರೆ ಸಹಾಯ ಮಲ್ಪುವರೆ. ಯಾನ್ ಸಹಾಯ ಮನ್ಪೂಜಿ, ಆಯ ಮಲ್ಲ ರೌಡಿ ಅತ್ತ, ಯಾನ್ ಬರ್ಪೆ. ಅಣ್ಣ, ತುಯ್ಯನಂಬೆ ತುಯ್ಯನವಾಗ ಪೆಟ್ಟು ಗಲಾಟೆಗಾನಾಗ ಈ ಬೋಡು ಇತ್ತ ನಿಕ್ಕೇ ಪೆಟ್ಟಾದಿಪ್ಪುನಾಗ ಏರುಲ್ಲೇರು ಬಾಲೆ, ಏರುಲ್ಲೇರು. ಕೂಸಪ್ಪಣ್ಣ, ನಮ್ಮ ಬೊಕ್ಕ ಪಾತೇರ್ಗ ಸುರು ಮೇರೆನ ಆಸ್ಪತ್ರೆಯಲ್ಲೇ ತುಂಬೋಯ್. ಹಾವು ಮಗ, ಆಸ್ಪತ್ರೆಯಲ್ಲಿ ತುಪ್ಪಿ. ಈ ಬಾಳು ಮುಳ್ಳೂದ ಸಾದಿತೂಲ, ಧೈರ್ಯೋಡೆ ಪೋಡ್ಯಂದೆ ನಡಪೂಯಿಲ, ದಿನ ಇಚ್ಛ ಜೀವನ ಬದುಕು ತೂಯನ. ಈ ಬಾಳು ಮುಳ್ಳೂದ ಸಾದಿತೂಲ, ಧೈರ್ಯೋಡೆ ಪೋಡ್ಯಂದೆ ನಡಪೂಯಿಲ, ದಿನ ಇಚ್ಛ ಜೀವನ ಬದುಕು ತೂಯನ. ಆನೆ ಆಕದ ಈ ಇನಿಕ್ ಆಖಿರ್ ನಿಕ್ಕೆ ಕೈನು ಸೇರುಂಡ ಆನಿ ಕೈನು ಕೊರ್ಪೆರು ಇನಿಯೇ ತಿರುಗುಂಡತ್ತ ಬಾಳ್ದ ಚಕ್ರ ತೆರಿಯುಂಡತ್ತ ಮಲ್ತಿ ಕರ್ಮ ಉದುವೆ ಜೀವನ. ಹುಷಾರಾಯನ ಬಾಲೆ, ಹುಷಾರಾಯನಪ್ಪ. ಅಂದು ಪಪ್ಪ, ಹ್ಯಾನೊಂಜಿ ಎಡ್ಡೆ ಬೇಲೆ ಪೋಡೊಂದು ಆಲೋಚನೆ ಮಲ್ತೆ ಪಪ್ಪ. ಎಡ್ಡೆ ಎಡ್ಡೆ. ಓಹೋ, ಜಗ್ಗೆತ್ತೆ ಹುಷಾರಾತಿ. ಜಗ್ಗ ಜಗ್ಗ. ಧನಿ, ಏರು ಮೂಲು? ಅಂದೆ ಜಗ್ಗ, ಈ ಎನ್ನಂಚಿ ಬರಂದೆ 4 ತಿಂಗೋಲಾಟ್ ಈ ಬರಂದೆ ಎನ್ನ ವಹಿವಾಟು ಪೂರ ಅಡಿಮೇಲಾದನು. The ಇನಿ ಒಂಜಿ ಡೀಲ್ ಉಂಟು, ಆ ದಾಮಗೂ 4 ಪಾಡೋಳು. ಹೋಯ್ ಧನಿ. ದಣಿ ಹುಂತ್ಲಿ ಪೆಟ್ಟು ಲಡಾಯಿಗೆ ಬೋಡಾನಾಗ ಎನ್ನ ಮಗೆ ಜಗ್ಗೆ ಬೋಡತ್ತೆ ಇಂದೆ ಆನೆ ಏರೋ ಹಾಕದು ಆ ಮಾರ್ಗದ ಬರಿಟ್ಟು ಪಾಡ್ದು ಬೋದಿತ್ತೇರು ಅಪ್ಪಗ. ಅವ್ವ ತಂದೆ ಏತೋ ದಿನ ಆಸ್ಪತ್ರೆ ಪೆಟ್ಟಾದು ನರಳೊಂದಿತ್ತೆ ದಣಿ, ನರಳೊಂದಿತ್ತೆ. ಒಂಜಿ ಒಂಜಿ ದಿನಂಡ್ಲ ಇರು ಬತ್ತ ತುಯ್ಯಾರ ದಣಿ, ಒಂಜಿ ದಿನಂಡ್ಲ ಬತ್ತ ತುಯ್ಯಾರ. ಪಾಪ ಈ ಪೊಣ್ಣು ಬಾಲೆ 4 ತಿಂಗಳು ಕಣ್ಣಿಗೆ ಎಣ್ಣೆ ಬಿಡ್ದು ಪೊರ್ಲೂಡು ಚಾಕರಿ ಮಲ್ತಾಳು. ಅಂಚಾದು ಜಗ್ಗೆ ಇತ್ತೆ ಹುಷಾರಾತೆ, ಜಗ್ಗೆ ಇತ್ತೆ ಹುಷಾರಾತೆ, ಆಯ ಬರೇ ಆಯ ಬರೇ. ಅಂದದನಿ, ಯಾನ್ ಬೇತೆ ಬೇಲೆ ಎಡ್ಡೆ ಬೇಲೆ ಪೋಡೊಂದು ಆಲೋಚನೆ ಮಲ್ತೊಂದುಲ್ಲೆ. ಈ ಪೆಟ್ಟು ಗಲಾಟೆ ಮಾತ ಸಾಕಾಂಡು ಅವು ಬೊಜ್ಜೆಂದು ಎಂತ ಮನಸ್ಸು ಪನೊಂದುಂಡು ದನಿ. ಅಂದಿಯೇ ಪೆಟ್ಟು ಗಲಾಟೆ ಈರ್ನ ಮಗಟ ಮಲ್ಪಲೆ ಎಂಕಲ್ಲಂಚಿನ ಪಾಪದ ಕಲಮಿತೆ ದಬ್ಬಾಳಿಕೆ ದಯ ಮಲ್ಪರಿಯೇ. ಏಯ್, ಈ ಜಗ್ಗಗೆ ಎಲ್ಲೆರ್ದಂತೆ ನೊಪ್ಪು ಕೊರ್ದು ತಾಂಕದನೆ ಯಾನು? ಈ ಜಗ್ಗೆ ಯಾನು ಪನ್ನಲಕ್ಕೆ ಬಲ. ನುಪ್ಪು ಕೊರ್ದು ಏರ್ಲ ತಾಂಕ್ವೇರಿಯೇ, ಅಕ್ಲೆ ಗೆಡ್ಡೆ ವಿದ್ಯಾಭ್ಯಾಸ ಸಂಸ್ಕೃತಿ ಕೊರಡು ಆ ವೀರ್ ಕೊಡ್ತಾರೆಯೇ. ಏ ಪಣ್ಣ, ಈ ಜಗ್ಗೆ ಬದಲಾರ ಕಾರಣ ಏ ಈ ಜಗ್ಗೆ ಬರಂದೆ ಎನ್ನ ವಹಿವಾಟು ಪೂರ ಅಡಿಮೇಲಾತನು. ಅಪಗಂಡ ಎನ್ನ ವಹಿವಾಟುಗಳ ಅಡಿಮೇಲಾರ ಕಾರಣ ಈ ಬಣ್ಣೆ ನಾನು. ಏ ಏ ಕೂಸಪ್ಪಣ್ಣ, ಈ ರುಲೈ ಪೋಲೆ. ಈ ಮನಿಪಡ ಬಾಲೆ, ಈ ಸಯ್ಯರ ಬಲ್ಲಿ ಮಗ. ಇಜ್ಜಿ ಕೂಸಪ್ಪಣ್ಣ, ಈರ್ ಪೋಲೆ. ಯಾರು ಸೈತನ ಬಲ್ಲತ್ ಈ ಸಯ್ಯರ ಬಲ್ಲಿ. ಯಾನ್ ಪೂರೆಕ್ಲ ತಯಾರಾದುಲ್ಲೆ, ಈರ್ ಪೋಲೆ ಕೂಸಪ್ಪಣ್ಣ. ಜಗ್ಗ. ದೆ, ಈರ್ ಪೋಲೆ, ಈರ್ ಅಂಚಿ ಪೋಲೆ, ಅಂಚಿ ಪೋಲೆ ಕೂಸಪ್ಪಣ್ಣ. ದೆ, ಯಾನ್ ಒಯ್ಕ್ಲ ತಯಾರಾದುಲ್ಲೆ, ಯಾನ್ ಒಯ್ಕ್ಲ ತಯಾರಾದುಲ್ಲೆ, ಏನನ್ ಶೂಟ್ ಮಲ್ಪ್ಲೆ. ಏ ಅಂದದೆ ಅಂದೆ ರಾವೊಂದುಪ್ಪನ ಪಕ್ಕಿನೇ ಒಂಜತ್ತಿ ಒಂಜಿ ದಿನ ಯಾನು ಪತ್ತದೆ ಸಿದ್ಧ ಪಣದೆ ಇನಿ ಇನಿ ತಿಕ್ಕ್ಯ ಇನಿ ನಾನು ಏ ಏಯ್ ಉಂತವ್ಯಾ. ತಿರ್ತು ಬಾಡ್ಯಾ. ಏ ನೇವು ನಿನ್ನ ಕಣ್ಣಿಟ್ಟು ನೆತ್ತರಿದ್ದ ಮಾರಾಯ, ಅತಿ ಈ ನರಮಾನ್ಯ ಅತಿ ರಕ್ಕಸನ ನಾ ನಾ ಸುರು ಅಲಿನ್ ಕೆರ್ಪ್ನ ತುಂಬು ಏನನ್ ಕೆರು. ಏ ಬಾಳಪ್ಪ, ಈ ದಾಯಿಡೆ ಬತ್ತ ದಾನೆ ಸೈಪ ನಮುಲು. ಅಜ್ಜ, ಈರು ಮೂಲು ಅಜ್ಜ. ನನ್ನ ಮಗ ಯಾನ ಎಲ್ಲಿ ಯಾನು ಯಾನ್ ಇಡೆ ದಾಯ ಬತ್ತೆ ಪನ್ಪೆ ಪನ್ಪೆ they నీకు 25 ವರ್ಷದ ದುಂಬು ಗಿರಿಜಾ ಪನ್ಪಿನ ಪೊನ್ನನ್ನು ಗುರ್ತೊಂಡ ನಿನ್ನ ಆ ಮರ್ಲಾಟಿಗೆದ ಮರ್ಲಿಡು ಆಳು ಪೊಣ್ಣು ಬಾಲೆ ಕೊಂಚ ಜನ್ಮೆ ಕೊರಿಯಲು ಆ ಬಾಲೆನ ಕಂದಿದ್ದು ನಿನ್ನ ಕೈಟ್ ಕೊರಿಯಲು ಆಳು ಸಮಾಜಕ್ಕೆ ಪೋಡಿದ್ದು ಬಲ್ದ ತೊಂಡಲು ಅಂಡ ಈ ದಾದ ಮಲ್ತ ಆ ಬಾಲೆ ನನ್ನ ಎನ್ನ ಕೈಟಿತ್ತುಂಡ ಜನಕುಲ್ ದಾದ ಪನ್ಪೆರಂದು ಪೋಡಿದ್ದು ಆ ಬಾಲೆನು ದೇವಸ್ಥಾನದ ಗೋಪುರ ತೀದು ಈ ಊರು ಬುಡಿಯ ದೇವೋ ನಿಕ್ಕ ಮಾತ ನಿಕ್ಕ ಗೊತ್ತಾಯ್ಜಿ ನಿಕ್ಕ ಮರ್ಲು ದೇವೋ ನಾ ನಾ ಇನಿ ಈ ಕೆರಿಯರ್ ಪಿದಾಡ್ದತ್ತ ಪೊಣ್ಣು ಬೇತೇರ್ಲತ್ತು ನಿನ್ನನೇ ಮಗಳು ನಿನ್ನನೇ ಮಗಳು. ದನೆ ಆ ಪೊಣ್ಣು ಎನ್ನ ಮಗಲ? ಆ, ನಿನ್ನನೇ ಮಗಳು ಪಂಡ ಎನ್ನ ಮಗಲ್ನ ಮಗಳು ಎಡ್ಡೆ ಬುಲಿಪಾಯೆ ಎಡ್ಡೆ ವಿದ್ಯೆ ಕೊರಿಯೆ ಅಂಡ ದಾದ ಅಲ್ಪುನು ಎನ್ನ ಗ್ರಾಚಾರ ಆ ಬಾಲೆ ಎನ್ನ ಕೈ ತತ್ತದು ಪೋಯಲು ಯಾನು ನಾಡಂದಿನ ನಾಡಿಜ್ಜಿ ಪೋವಂದಿನ ದೇವಸ್ಥಾನ ಇಜ್ಜಿ ಕಡೆಕ್ ಕಡೆಕೆನ್ನ ಪುಳ್ಳಿ ಮೂಲ್ ತಿಕ್ಕಲು ನೇವೋ ಆ ನಿನ್ನ ಪಿಸ್ತೂಲ್ಗೆ ಎದುರು ಉಂತನಾಗ ಗೊತ್ತಾಂಡು ಆ ಪೊಣ್ಣು ಬೇತತ್ತು ಎನ್ನ ಪುಳ್ಳಿ ಬಂದು. ಪಗಂಡ ಈ ಪೊಣ್ಣು ಎನ್ನ ಮಗಲ? ಎನ್ನ ದರ್ಪದ ನಿರೆಳ್ಳಿ ಹಿಂಕ್ ತಿರಿಯಂದೆ ಪೋಂಡು ಯಾನು ಮಲ್ಪುನ ತಪ್ಪು ಪಂಡದು ಎಂಕ್ ಇತ್ತೆ ತೆರಿಯಂದುಂಡು. ಅಂದು ಆ ಬಾಲೆಗೆ ಬುದ್ಧಿ ತೆರೆ ಹಿಡಿದು ಬಕ್ಕ ಆ ಬಾಲೆ ಎನ್ನ ಇಲ್ಲಲೇ ಇಜ್ಜಾಂಡು. ಅಂದು ಮಗ ಇನಿ ಈ ಜಗ್ಗಿ ಬದಲಾಯಿರಲ್ಲ ಕಾರಣ ಈ ಪೊಣ್ಣು ಅತ ಅಂದು ಮಗ the ಈ ಪೊಣ್ಣರ್ದ ಹತ್ರ ನಮ್ಮ ಈ ಸಮಾಜ ಸುಧಾರಣೆಗೆ ಅವೇತೋ ಜನಕ್ಕೆಲ್ಲ ಮನ ಪರಿವರ್ತನೆ ಮಲ್ತನ ಅಂಚಿನ ಒಂಜಿ ಪೊಣ್ಣ ದೇವತೆ ಎನ್ನ ಮಗಲ ಪನಿಯರೆ. ಅಂದದನಿ. ಹೆಮ್ಮೆ ಒಂದುಂಟು ಅಂದು the ಜಗ್ಗ. ದನಿ ಅಂದದನಿ ಈ ಪೊನ್ನಡ್ದವರ ಯಾನು ಸಮಾಜದ ಊರಿ ಹೆಡ್ಡ ನರಮಣಿ ಅದು ಬದುಕೊಂದುಲ್ಲೆ ಎಂಕಿತ್ತೆ ಬುದ್ಧಿ ಬತ್ತುಂಡನಿ ಎಂಕಿತ್ತೆ ಬುದ್ಧಿ ಬತ್ತುಂಡು ಎನ್ನೋ ತಪ್ಪು ಪಂಡ ಎಂಕ್ ಬುದ್ಧಿ ಬತ್ತುಂಡು. ಅಂದ್ ಎನ್ನ ನಿರೆಲ್ಡ್ ಬುಳೆನೆಂಚಿನ ಈ ಜಗ್ಗಿ ಎಂಚ ಇತ್ತೆ ಎಂಚ ಇತ್ತೆ ಅಂಚಿನ ಜಗ್ಗಿನಿ ಬದಲಾವಣೆ ಕಾರಣ ಅವನ ಈ ಪಣ್ಣು ಈ ಪೊಣ್ಣರ್ದಾತ್ರ ಯಾನಿನಿ ಮನ ಪರಿವರ್ತನೆ ಮಲ್ತೊಂದುಲ್ಲೆ ಎನ್ನ ಪೆಟ್ಟೆ ಲಡೈ ರೌಡಿಸಂ ಪೂರ ಬುಡಿಯ ಮಗ ಪೂರ ಬುಡಿಯ ದಮೆ ಎನ್ನ ರೌಡಿಸಂ ಬುಡಿಯ ದಗ್ದಲ ಮೇನಿಕಲ ಹತ್ಯಾರೆ. ಬಾಲೆ, ಬಲ ಬಾಲೆ ಬಲ. ದಾ ಈ ಸಮಾಜನ ಆ ರೀತಿ ಬೆಳಗಾಯನ ಅಂಚನೆ ಕತ್ತಲ ದಿಂಜಿನಂಚಿನ ಎನ್ನ ಈ ಇಲ್ಲಿಲ್ಲ ಈ ಪೊರ್ಲುಡೆ ಬೆಳಗಾವಡು ಮಗ, ಪೊರ್ಲುಡೆ ಬೆಳಗಾವಡು. ಅವ್ವ ತಂದೆ ಎನ್ನ ನಂಬಿಕೆದ ಜಗ್ಗಿ ಆಯಲ ಎನ್ನೊಟ್ಟಿಗೆ ಪೊರ್ಲುಡೆ ಇಪ್ಪೋಡು. ನಿಕ್ಕಲು ಇರುವೆರ್ಲ ಪೊರ್ಲುಡೆ ಇಪ್ಪೋಡು ನಾಡ ಬಲೆ ಈ ಜಗ್ಗನೆ ಮದ್ವೆ ಅವಳು. ಇಜಿ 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 ಇಜಿ. ಬಲೆ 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 ಮಗ ದಾದಾಂಡು ದಾದಾಂಡು ಬಲೆ ದಾದಾಂಡು. ದಾದಂಡು ಪನ್ಪುಣಿ ಎನ್ನ ಪೊಣ್ಣು ಬಾಲಿದ ಎಡೇನೆ ತಾಂಕಿಯಾನು ಎಡೇನೆ ತಾಂಕೆ ಎನ್ನ ಎನ್ನ ಜೀವನకు ಬೊಲ್ಪು ಕೊರ್ಪಲ್ ಪಂದು ಯಾನೆನ್ಯೆ ಅಂಡ ಅಂಡ ಆ ಬಾಲ್ಯದ ಬದುಕುಡು ಆ ವಿಧಿ ಬೇತನೆ ಬರೆಯೇ. ಆ ಬಾಲೆಗು ಬಾಲೆಗು ಕ್ಯಾನ್ಸರ್. ಅಯ್ಯೋ ಕ್ಯಾನ್ಸರ್ ಉಂಡು ಪಂಡದು ಅಲ್ಲ ದೋಸ್ತಿನಗಳು ತೆರಿಯುಂಡೆ ಅಲ್ಲಿ എന്നോട് ಬಂದಿಜಾಲು ಎಣ್ಣೆ ಎದುರು ತೆಲ್ತೊಂದು ನಲ್ತೊಂದು ಇತ್ತಲು ಹೆಂಗ್ ಗೊತ್ತೇರ ಬಲ್ಯಂದು ಅಣ್ಣ. ಆ ಬೇಣನ ಬೇಣನಲ್ಲ ಉಡಲ್ದಿತ್ತಿ ಒಂದು ಯಾನು ಸೈಪು ತುಂಬು ದಾದಾನಲ್ಲ ಎಡ್ಡೆ ಕೆಲಸ ಮಲ್ಪೊಡು ಬಂದು ಬೇತೆ ಬೇತೆ ಊರಿಗೆ ಹೋದು ಸೇವೆ ಮಲ್ತೊಂದು ಏತೋ ನಿನ್ನಂಚಿನ ಬೊರ್ಚಂದಿನಕ್ಲೇನು ಸರಿ ಮಲ್ತೊಂದು ಎಡ್ಡೆ ಮಲ್ತಿನಲ್ಲ ಅಲ್ಲ ಅಣ್ಣ. ಅಣ್ಣ ಸತ್ಯ ತಿರಿನಾಗ ಹಾಲೇ ಇಜ್ಜಲು ಪ್ರಿಯನ ಮುರುಗನ್ ತೆಕ್ಕಿನ ಒಂಜಿ ದೀಪ ಎಂಚ ಬೊಲ್ಪು ಕೊರ್ಪುನು ಬಂದು ದಾ ಪೊಣ್ಣು ಪೊಣ್ಣು ಬಂದು ಸಸಾರ ಮಲ್ಪಡೆ. ಅಣ್ಣ ಈ ಬಾಲೆ ಪೊಣ್ಣ ಪೊಣ್ಣತ್ತು ಪೊಣ್ಣತ್ತು ಬೊಲ್ಪು ಕೊರ್ಪುನ ದೀಪ. ಪೊಲ್ಪು ಕೊರುಪುನ ದೀಪ. ಬಲೆ ಕೇನುಗ ಈ ಪ್ರದರ್ಶನ ಎಂಚಾಂಡ್ ಪನ್ಪಿನೇನು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲಬೈಲ್ ಅಣ್ಣಪಲ್ನೆ ಇರ್ನ ಅಭಿಪ್ರಾಯ. ನಮಸ್ಕಾರ. ರಾಮಕುಂಜಡ್ದು ವೈದ್ಯರು ರವಿ ರಾಮಕುಂಜನ ಊರೇ ಜಡ್ಡ ಪ್ರತಿಭೆಯನ್ನು ಕೊರ್ತಿನ ಊರು ರವಿ ರಾಮಕುಂಜ. ಫಸ್ಟ್ ನಿಕಲ ಉತ್ಸಾಹ ಅಭಿನಂದನೆ ಪನ್ಪೆ ಉತ್ಸಾಹ ಅಲ್ಪಡ್ದಿಡೆ ಬೈದಾರ ಅದೇ ಉತ್ಸಾಹ ಅಭಿನಂದನೆ ಕೊರೊಂದುಲ್ಲ ದಯಪಂಡ ನಮ್ಮ ಟಿ ವಿದ ಮಿತ್ತೊಂಜಿ ಮೋಕೆ ದೀದು ಬತ್ತು ಕಾರ್ಯಕ್ರಮ ಭಾಗವಹಿಸಿದರು. ಚಿಕಡಿಮೆ ಆದುಪ್ಪು ಅಭ್ಯಾಸ ನಿಕುಲ್ ದೆತ್ತೊಂದಿನ ವಸ್ತು ಅಭ್ಯಾಸ ನನರ ಎಡ್ಡೆ ನಲ್ಲ ನಡೆದು ಜಾಸ್ತಿ ಅಭ್ಯಾಸ ಮಲ್ತೊಲ್ಲೆ ಒಂಜಿ ಡೈರೆಕ್ಟ್ರೇನು ಎಡ್ಡೆ ಫಿಕ್ಸ್ ಮಲ್ತದ ಅಭ್ಯಾಸ ಜಾಸ್ತಿ ಮಲ್ಪಲೆ ನಲ್ಲ ಬೋರ್ಡು ನಲ್ಲ ಬೋರ್ಡು. ಸ್ವಲ್ಪ ಸಂದಾಯ ಮಲ್ತಂದು ಬಲೆ ಇತ್ತೆ ಕೇನುಗ ಅಭಿಪ್ರಾಯ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮೇರೆ ಹಿಡ್ದು. ನಮಸ್ಕಾರ ಮಾತಾ ಕಲಾವಿದರಿಗಳ ರಾಮಕುಂಜದ ದೂರ ದೂರ ಹೊಡೆದು ಮುಲ್ಕಿರ್ದು ಅಲ್ತು ಮುಲ್ತು ಪೂರ ಒಂಜಿ ಕಲಾವಿದರ್ನ ಒಂಜಿ ಒಟ್ಟಾದ ಬಾರಿ ಉತ್ಸಾಹಡು ಬಾರಿ ಪ್ರೀತಿಡು ನಮ್ಮ ಟಿ ವಿದ ಮಿತ್ತು ಎಂಕಲ್ಲ ಒಂಜಿ ಪಾರ್ಟಿಸಿಪೇಟ್ ಮಲ್ಪಡು ಪ್ರೈಸ್ ತಿಕ್ಕುನ ಪತ್ತುನ ಪೂರ ಬೊಕ್ಕ ಪಾರ್ಟಿಸಿಪೇಟ್ ಮಲ್ತಾರತ್ತ ಅವು ಮಲ್ಲ ಸಾಧನೆ. ನಮ್ಮ ಅವು ಒಂದು ತಿಕ್ಕೊಡುಂದತ್ತೆ ನಮ್ಮ ಒಂಜೊಂಜಿ ರಂಗದ ಒಂಜೊಂಜಿ ಮೆಟ್ಟಲನ್ನು ನಮ್ಮ ಮಿತ್ತು ಮಿತ್ತು ಪೋನಾಗ ನಂಗೆ ಮಸ್ತ್ ಅನುಭವ ಆವೊಂದು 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 ಪೋಪುಂಡು. ಕೆಲವು ಸರ್ತಿ ನಂಗೆ ಅನುಭವ ಯಾವುಜಿ ಕಮ್ಮಿ ಪುಂಡು. ಇನಿ ನಿಕಲ್ ದೆತ್ತೊಂದಿನ ನಿಕಲ ಮಂಡೆಡ್ ಬೈದಿನ ಆ ವಸ್ತು ಕರೆಕ್ಟ್ ಉಂಡು ಬಟ್ ಐನ್ ಪ್ರೆಸೆಂಟೇಷನ್ ಮಲ್ತಿನ ಮಾತ್ರ ಅವು ಆ ಒನ್ ಲೈನ್ ಇಜ್ಜಾಂಡ್ ಅಂಚಾದ ಒಂತೆ ಅಸ್ತವ್ಯಸ್ತ ಅದು ಇಂಕ್ಲೆಗ್ ಗೋಚರ ಅಂಡ್ ಅವಡು ಮಾತ ಕಲಾವಿದರ್ಲ ಮಸ್ತ್ ಪ್ರಯತ್ನ ಮಲ್ದಾರು. ಆರು ಅಭಿನೇತ್ರಿ ಅರಡ ಎಡ್ಡೆ ಪ್ರತಿಭೆ ಉಂಡು. ಒಂಜಿ ಕೊಡೆಯಲ್ ಬೈಲ್ರ್ ಪನ್ಲೆಕನೆ ಒಂಜಿ ಒಂಜಿ ಎರನಾಲ್ ಒಂಜಿ ನುರಿತ ಒಂಜಿ ನಿರ್ದೇಶನ ಕೊರ್ಪುನ ಒಂಜಿ ಎರನಾಲ್ ಒಂಜಿ ಕರೆಕ್ಟ್ ತಿಕ್ಕಂಡ ಅವು ಪೂರ ಸರಿ ಮಲ್ತೊಂದು ಪೋಯರೆ ಆಪುಂಡು. ನೆಕ್ಸ್ಟ್ ಮಲ್ಪುನಾಗ ನಿಕ್ಲು ಒಂಜಿ ಅಂಚ ಒಂಜಿ ಪ್ರಯತ್ನ ಮಲ್ಪಲೆ ಅವು ಐಟ್ ನಿಕ್ಲು ಕಲ್ಪೆರ್ಲ ಮಸ್ತ್ ತಿಕ್ಕೊಂಡು ಬೊಕ್ಕ ಕುಡಲ ಎಡ್ಡೆ ಕಂಟೆಂಟ್ ನಾಡ್ದು ಕುಡೋರ ಬಲೆ ಖಂಡಿತ ನಿಕ್ಲು ಆ ಸಾಮರ್ಥ್ಯ ನಿಕ್ಲು ಉಂಡು. All the best. All the best. ಸೊಲ್ಮೇಲೆ ಸಂದ ಮಾತ ಕಲಾವಿದರಿಗೆ ನನ್ನ ಬರ್ಪಿನಂಚಿನ ಪ್ರದರ್ಶನ ಪುರ್ಲಾವುಡ್ ಪನ್ಪಿನೇನು ಯಾನು ಪನೊಂದುಲೆ. All the best, ಶುಭವಾಗಲಿ. ಸೊಲ್ಮೇಲೆ ಈ ಲೇಸಿಗೆ ಈ ಪಂತಗು ಒತ್ತು ಸಹಕಾರನ ಕೊರ್ನಂಚಿನ ಅರುಣ ಮಸಾಲ, ಅಮೃತ್ ನೋನಿ, ಹಾನ್ಬಾಲ್ ಚಿಕ್ಕಿ, ಅಕ್ಷಯ ಅಕ್ವಟೆಕ್ ಮಾತ ಪ್ರಾಯೋಜಕರಿಗೆ ಸೊಲ್ಮೇಲು. ತೀರ್ಪುಗಾರರಾದ ಪುನಂಚಿನ ರಡ್ಡ್ ಮಲ್ಲ ಚಾತುರ್ಪದ ಕಲಾವಿದರಿಗೆ ಸೊಲ್ಮೇಲು. ಅಂಚನೆ ಈ ವೇದಿಕೆದ ಮಿತ್ತು ಬತ್ತದ ಅಭಿನಯ ಮಲ್ತಿನಂಚಿನ ಕಲಾ ತಂಡದ ಸರ್ವರಿಗೆ ಸೊಲ್ಮೇಲು. ಅಂಡ ಮಲ್ಲ ಸೊಲ್ಮೇಲು ನಿಕ್ಲೆಗ್ ಕಲಾಭಿಮಾನಿ ಬಂಧುಲೆ. ಕಾರ್ಯಕ್ರಮ ತೂಂದು ಪುನಂಚಿನ ನಿಕ್ಲೆಗ್ ಗೌರವದ ಸೊಲ್ಮೇಲನ್ನು ಸಂದಾಯ ಮಲ್ತದು. ಇನಿತ ಸಂಚಿಕೆ ಇಡೆಗೆ ಮುಕ್ತಾಯ. ನನ್ನೊಂಜಿ ಸಂಚಿಕೆಡು ಕುಡೊಂಜಿ ನಾಟಕದೊಟ್ಟಿಗೆ ಬೊಕ್ಕೊಂಜಿ ಕಲಾ ತಂಡದೊಟ್ಟಿಗೆ ನಮ್ಮ ಮಾತ ತಿಕ್ಕುವ ಆತನಟ ಮಾತೆರ್ಲ ಕಾತೊಂದು ಪುಲೆ.